Hi friends ಎಂಚೊಲ್ಲಾರು ಮಾತಾರ್ಲ ಕುಸಿಟುಲ್ಲಾರುಂದೆನ್ನುವೆ ಯಾನ್ ಇಂಜಿನ ಗೊತ್ತುಂಡೆ ವೀಡಿಯೋ ಮಲ್ತೊಂದುಲ್ಲ ದಾದ ಪಂಡ ಯಾನ್ ಒಂತೆ ಮನೊಲಿದ ದೈ ಬೊಕ್ಕ ಬಸಾಲೆ ನರ್ತೆ ಬಸಾಲೆ ಪಂಡ ಮಾತೆರೆಗ್ಲ ಇಷ್ಟ ಒಂಜಿ ನಾಲ್ ಬೂರು ಬಸಾಲೆಗ್ ಕಮ್ಮಿ ಪಂಡಲ ಅಜ್ಪ ರೂಪಾಯಿ ಉಂಡು ಯಾನ್ ಮಾರ್ರೆ ನರ್ತನು ಎನ್ನ ಈ ಮೈತನ ಅಕಲ್ ಮೈತಿ ಜತ್ತಿಗೆ ಬೊಕ ಮೆಗ್ದಿ ಪೂರ ಬೊಂಬಾಯಿಡ್ ಅಕಲ್ ಬನ್ನಾಗ ಒಲ್ತೊಲ್ತು ಬಸಾಲೆ ಕನವೊಡು ಅಂಚ ಅಂಗಡಿ ಅವ್ರು ಇಪ್ಪುಜಿ ಬತ್ತಿನವ್ರು ಅಪ್ಪ ಮುಗ್ಗಿ ಉಂಡು ಬೊಕ ನೆಟ ಒಲ್ಪ ಆಂಡಲ ಏರ್ನಂಡ್ಲ ಇಲ್ಲಲ್ ಉಂಡ ಅಂದ್ ಕೇಂದ್ ಬೊಕ ಪತ್ತೊಂದು ಬರ್ಪುನ ಐಕ್ ಎಂತ ಇಲ್ಲಲ ಅಂಬಿ ಪೂರ ಇಲ್ಲಲೆ ಉಂಡಾತ ಐಕ್ ಯಾನೆ ಬಸಾಲೆ ನರ್ತನ ಪಂಡ ಗುಂಡಿ ಪೂರ ಅಕ್ಕನ ಮಗ್ಗೆ ದೆತ್ತ್ ಕೊರ್ತೆ ಬೊಕ ದೊಂಪಲ ಆಯೆನೆ ಪಾಡ್ದೆ ಅಕ್ಕಲು ರಡ್ಡ್ ಜನಪ ಸೇರ್ದ್ ಯಾನ್ ಅಕ್ಕಲು ಪೂರ ಸೇರ್ದ್ ದೊಂಪ ಪಾಡ್ದೆ ಇತ್ತೆ ದೊಂಪ ಪೋಂದುಂಡಾತ್ರೆ ನಿಕ್ಲೆ ಫಸ್ಟ್ ಯಾನ್ ಮನೊಲಿದ ಬೂರು ತೂಲೆ ಮಸ್ತ್ ಗುಂಡಿ ಮಸ್ತ್ ಎತ್ತರ ಆತುಂಡು ಅವು ಒಂಜಿ ಪೊರ್ಬು ಪೋಯಿ ಸಾರಿ ಬಸಾಲೆಗ್ ಪಂಡುದು ಗುಂಡಿ ದೆಯ್ದನ್ ಅವು ಉಂಡಾತೆ ಮಸ್ತ್ ಎತ್ತರ ಅವು ಬಸಾಲೆ ಮಿತ್ತ್ ಪೋನಗನೆ ಇಡೀಕ ಅವು ಇಡೀಕ ಪೋಪುಂಡು ಆತ್ ಎತ್ತರ ಆವರೆ ಬಲ್ಲಿ ತೂಲೆ ಮನೊಲಿದ ಬೂರು ಯಾನ್ ನರ್ತೆ ತೂಲೆ ಅವು ಇಡೀಕ ಪೋತುಂಡು ಇತ್ತೆ ದೊಂಪೊಗು ಇಡೀಕ ಪಾಪ ಪೋತುಂಡು ದಾದನ ಮಿತ್ತ್ ಬಡತು ಬಡತುದು ಅಂಚ ತೂಲೆ ಒಂತೆ ಅಬ್ಬಲ್ಗೆ ಆತುಂಡು ಈ ಸಾರಿ ಅಬ್ಬಲ್ಗೆ ನರ್ತೆ ಒಂತೆ ಅಬ್ಬಲ್ಗೆ ಮಸ್ತ್ ಆತುಂಡು ತೂಲೆ ಮಸ್ತ್ ಗುಂಡಿ ಹಿಡ್ದು ಮಿತ್ತ್ ಪೋತುಂಡು ಮನೊಲಿದ ಬೂರು ಉಂದೆ ಬೂರು ಪೋತುಂಡು ಮನೊಲಿದ ದೊಂಪೊಗು ಮಾತ್ರ ಪೋತುಂಡು ಮಸ್ತ್ ಗುಂಡಿ ಆತುಂಡು ಬಸಾಲೆದ ಪಂಡ ಅವು ಆತ್ ಮಿತ್ತ್ ಮುಟ್ಟ ಗುಂಡಿ ದೆತ್ತುದು ಮಸ್ತ್ ಸಗ್ಗಡ್ ಬಸಾಲೆ ದೊಂಪ ಪಾಡೊಡು ಉಂದು ಮಸ್ತ್ ಗುಂಡಿ ಆತುಂಡು ಉಂದೊಂಜಿ ಪೂ ತೂಲೆ ಉಂದೊಂಜಿ ಪೂ ತೂಲೆ ಶೋಕುಂಡು ಮಸ್ತ್ ಆಪುಂಡು ದೈಟ್ ಮಸ್ತ್ ಸೋಕುಂಡು ಪೂ ಅರಲ್ದಾನಗ ಮಲ್ಲ ದಾಸಂದಾತ್ ಮಲ್ಲ ಆಪುಂಡು ಬಸ್ ಬಸಾಲೆದ ಗಿಡತ್ತಡೆ ಪೋಯಿ ನಮ್ಮ ಶೋಕ್ ಬಸಾಲೆ ಐನೆಂಜಿನ ಗೊತ್ತುಂಡೆ ಬಸಾಲೆ ಜಿಂಜ ಅಟಾರ ಪೋಡುಂದಾಂಡ ಐತ ಕೊಡಿ ಕಿನ್ಕುದು ದೆಪ್ಪೊಡುಗೆ ಯಾನೊಂಜಿ ರಡ್ಡ್ ಮೂಜೆತ್ತ ದೆಯ್ದೆ ಮಸ್ತ್ ಪುಲ್ಲ ದೀಪುಂಡು ಆತನಾಗ ತೂಲೆ ಎಲ್ಯ ದೊಂಪ ಅಂದೆ ಮಸ್ತ್ ಸಗ್ಗು ದೊಂಪ ಮಸ್ತ್ ಎಲ್ಯ ದೊಂಪ ಪಾಡ್ದೆ ಪಾಡ್ದೆ ಎನ್ನ ಅಕ್ಕನ ಮಗೆ ಪಾಡ್ದು ದೊಂಪ ತೂಲೆ ನೆತ್ತಂಚ ಕೊಡಿ ದೆತ್ತುಂಡ ನೆತ್ತಂಚ ಕೊಡಿ ಕಿನ್ಕ್ ದೆತ್ತುಂಡ ತೂಲೆ ಮಸ್ತ್ ಪುಲ್ಲೆ ದೀಪುಂಡು ಮಸ್ತ್ ನೆಟ ಪೂರ ಪುಲ್ಲೆನೆ ದೀಪುಂಡು ಕೊಡಿ ದೆಪ್ಪೊಡು ಕಿನ್ಕುದು ಕೊಡಿ ದೆಪ್ಪುನ ದಾಲಜ್ಜಿ ಇಂಚ ಇಂಚ ಉಂಡಾತೆ ಇಂಚ ಕಿನ್ಕ್ ದೆತ್ತುಂಡ ಆಂಡ್ ನನ ತೂಲೆ ಮಸ್ತ್ ನೆಟ್ ಕೊಡಿ ದೀ ಪುಲ್ಲೆ ದೀಪುಂಡು ಕೊಡಿ ದೆತ್ತುಂಡ ಕೊಡಿ ದೆತ್ತುಂಡ ಎಡ್ಡೆ ದಾಲ ನೆಂಚ ಪತ್ತ್ ದಿತ್ತುಂಡ ಕೊಡಿ ಬೊಕ್ಕ ಇಡೀ ದಂಟುಡು ಪೂರ ಅವು ಪುಲ್ಲೆ ದೀಪುಂಡು ಆತನಾಗ ಜಿಂಜ ಬಸಾಲೆ ಆಪುಂಡು ತೂಲೆ ನೆತ್ತ ಯಾನ್ ಕೊಡಿ ದೆಯ್ದನ ನೆತ್ತ ತೂಲೆ ಕೊಡಿ ಏಜಿ ತೂಲೆ ದೆಯ್ದನ್ ಯಾನ್ ನೆಟೆಲ್ಲ ಪುಲ್ಲೆ ಬುಡ್ತುಂಡು ಬೊಕ್ಕ ಮಸ್ತ್ ಪುಲ್ಲೆ ಬುಡ್ತುಂಡಲ್ಲ ತೂಲೆ ಮಸ್ತ್ ಪುಲ್ಲೆ ಬುಡ್ತುಂಡು ಒಂಜಿ ದಂಟುಡು ಇಡೀಕ ಪುಲ್ಲೆ ಬುಡ್ಪುಂಡು ಮಸ್ತ್ ಅಂಚ ಮೂಜಿ ಕುಂಟೆ ದೈ ನಡ್ತೆ ಬಸಾಲೆದ ಶೋಕ ಆತುಂಡು ಈ ಸಾರಿ ಎನ್ನ ಬಸಾಲೆ ದಾದ ನಿಜಂಡ ನೆತ್ತ ರಡ್ಡೆ ಎತ್ತ ಪುಲ್ಲೆ ದೆಯ್ದನ್ ಯಾನ್ ಕೊಡಿ ಮುರಾನಿವಾರ ಒಂಜಿ ವಾರ ಆಂಡ್ ದೆತ್ತುದು ತೂಲೆ ಆತನ ಪುಲ್ಲೆ ದೀತೊಂದು ತೂಲೆ ಮುಲ್ಪರ್ದ್ ಪುಲ್ಲೆ ದೀವೊಂದು ಪೋತುಂಡು ಮಸಾಲೆ ನಮ್ಮ ಇಲ್ಲಡೆ ಇಲ್ಲಡೆ ನಡ್ಂಡ ಎಡ್ಡೆ ಪಂಡ ಬೋಡ್ತನಾತ್ ಕಶ್ ಮಲ್ಪೊಲಿ ಇಜ್ಜಿಂಡ ಇತ್ತೆಂಜಿನ ಗೊತ್ತುಂಡು ಅಂಗಡಿಡ್ ಒಂಜಿ ರಡ್ಡ್ ಮೂಜಿ ಬೂರುಡ್ದು ಎಚ್ಚ ತಿಕ್ಕುಜಿ ನಿಕುಲ್ಲ ಒಂಚೂರು ಜಾಗ ಇತ್ತುಂದಾಂಡ ಬಸಾಲೆ ನಡ್ಲೆ ಎಡ್ಡೆ ಆಪುಂಡು ಬಸಾಲೆ ನಡ್ಂಡ ಜಾಗ ಇತ್ತುಂಡ ನಡೊಲಿ ಎಂಚಿನ ಪಂಡ ನಮ್ಮ ಜಿಂಜ ಮಸ್ತ್ ಬಸಾಲೆ ತಿನೊಡುಂದಾಂಡ ಇಲ್ಲಲೆ ನಡೊಡು ಇಜ್ಜಿಂದಾಂಡ ನಮಕ್ ಪಿದಾಯಿರ್ದ್ ಏತ್ ಪಂಡಲ ಪೇಂಟೆರ್ದ್ ಕಂತುಂಡ ಐಟ್ ನಾಲ್ ಬೂರು ಇಪ್ಪುಂಡು ಇತೇ ಉದ್ದದ ಬೂರು ಒಂಜಿ ಈತ್ ಉದ್ದದ ಬೂರು ಇಪ್ಪುಂಡು ನಮ ಕಾಜಿರ್ದ್ ಮಿತ್ತ್ ಮುಟ್ಟದ ಇತೇ ಉದ್ದದ ಬೂರು ನಾಲೇ ಬೂರು ಇಪ್ಪುನು ಐಟ್. ಐಕ್ ಅಜ್ಪ ರೂಪಾಯಿ ಇಪ್ಪುಂಡು. ಅವು ಮೂರ್ದಾನಾಗ ಈತ್ ಒಂಚೂರು ಇಪ್ಪುಂಡು. ಅವು ಒಂಜಿ ಟೇಸ್ಟ್ ಆಪುಜಿ ನಮಕ್. ಬಸಾಲೆ ಒಂದು ತಿಂದಿಲಕ ಆಪುಜಿ ಅಂಚ. ನಮಕ್ ದಂಟು ಪೂರ ಮಸ್ತ್ ತಿನ್ನೋಡ್ದಂಡ. ಬೊಕ ಈ ಮಸ್ತ್ ದೊಂಬು ದಪ್ಪಗೊಂಡತೆ ಬಸಾಲೆ ಮಸ್ತ್ ಎಡ್ಡೆ, ಬಾರಿ ಎಡ್ಡೆ ಬಸಾಲೆದ ಕಜ್ಪು ತಿಂದಂಡ. ಮಸ್ತ್ ದೊಂಬು ಇಪ್ಪುಂಡತೆ ಅಪನಾಗ. ಅಂಚಾದಿಪ್ಪುನಾಗ ಎಡ್ಡೆ ಆಪುಂಡು. ತೂಲೆ ಮುಜೆ ಬೂರು ನಡ್ತು ಯಾನ್. ಮೂಜಿ ದಂಡು ನಡ್ತೆ. ಒಂಜಿ ಅಲ್ಪ ಒಂಜಿ, ನೆಟ ಒಂಜಿ, ಮುಲ್ಪ ಒಂಜಿ, ಈತೆ ನಡ್ತು ಯಾನ್. ಅಂಚ ಮಿತ್ತು ಬೊಕ್ಕ ಸಗ್ಗದ ದೊಂಪಲ ಪಾಡ್ದೆ. ಮಸ್ತ್ ಸಗ್ಗು ದೊಂಪ ಪಾಡ್ದು ನಮ. ದಾಯೆ ಪಂಡ ಹೆಚ್ಚ ಎತ್ತರ ದೊಂಪ ಪಾಂಡ ಅವು ಮಿತ್ತು ಪೋದಾನಗನೆ ಮಿತ್ತು ಪೋದು ಇಡೀಕ ದೊಂಪು ಪೋಪುಜಿ. ದಾಯೆ ಪಂಡ ಮಸ್ತ್ ಎತ್ತರ ಮಲ್ತು ದೊಂಪ ಪಾಡ್ರೆ ಬಲ್ಲಿ, ಸಗ್ಗು ದೊಂಪ ಪಾಡೋಡು. ಆತನ ಗೆಡ್ಡೆ ಆಪುಂಡು ತೋಲೆ. ಮಸ್ತ್ ಸೋಕಾತು. ನನಲ ಯಾನ್ ನಿಕ್ಲೆ ಕೊಡಿತ್ತೆ ದೆತ್ತಾತೆ. ಕೊಡಿಟ್ಟು ನೆಟ್ಟು ಪೂರ ಕೊಡಿ ದೆತ್ತೆ. ಅವು ಪುಲ್ಲೆ ಉಂಡಾತೆ. ನಾನು ಒಂಜಿ ಜನ್ಮದಿನ ಆನಾಗ ಅವು ಪುಲ್ಲೆ ಬರ್ಪುಂಡು ಶೋಕುಡು. ಅಪಗ ಯಾನ್ ಕುಡ ತೋಜ್ಪಾವೆ ನಿಕ್ಲೆಗ್. ಅವು ಕೂಡ ಒಂಜಿ ಎನ್ಮಲ ಬೊಡ್ಚಿ ಸರಿ ನಮ್ಮ ನೀರು ಪೂರ ಪಾಡ್ಯಂಡು ಒಂಜಿ 4 ದಿನ ತಪ್ಪಾಗ ಕೊಡಿ ಬರ್ಪುಂಡು ಐತ. ಯಾನ್ ನಿಕ್ಲೆಗ್ ಅವು ಕೊಡಿ ತೋಜ್ಪಾವೆ ಆತನಾಗ. ಮಸ್ತ್ ಪುಲ್ಲೆ ದೀಪುಂಡು ಐಟ್. ನಮ ನಿಕುಲ್ದಲ್ಲ ಬಸಲನ ಅಡಿ ಅರ್ಂದಾಂಡ ಕೆಲವುದಕ್ಲೆಗ್ ಆಸೆ ಆಪುಂಡು. ಬೊಡ್ಚಪ್ಪ ಕೊಡಿ ದೆತ್ತಂಡ ಸೈಪುಂಡು ದಾಲ ಆಪುಜಿ ಕೊಡಿ ದೆಪ್ಪುಲೆ. ಗುಲಾಬಿದ ದೈಟ್ ತೂಲೆ ಈ ಸಾರಿ ಒಂತೆ ಗುಲಾಬಿ ಆತುಂಡು. ಶೋಕ್ ಆತುಂಡು ಗುಲಾಬಿದ ದೈ. ಯಾನ್ ಈ ಒಂಚೂರು ಅಂಬಿದ ನೀರು ಬೊಕ್ಕ ಪೆತ್ತದ ಪಡಿಕೆದೊಟ್ಟಿಗೆ ಒಂದು 4-5 ದಿನ ದೀದ್ ಬೊಕ್ಕ ಈ ಗುಲಾಬಿ ದೈಕ್ ಮೈತ್ ಅಂಚಾದ್ ಸೋಕು ಗುಲಾಬಿ ಆತುಂಡು. ಬೊಕ್ಕ ನೆಕ್ಕಲ ಅಂಚೆನೆ ಮಲ್ತದೆ. ಉಂದುಲ ಒಂಜಿ ಕಲ್ಲರ್ ಬೇತೆ ಗುಲಾಬಿ. ಬಸಲೆಗ್ ಎಂಚಿನ ಮಲ್ಪೊಡು ಗೊತ್ತುಂಡೆ? ಬಸಲೆದ ಉಂದು ಪೆತ್ತದ ಪಡಿಕೆಗ್ ಒಂಜಿ ಬಾಲ್ದಿಡ್ ಪೆತ್ತದ ಪಡಿಕೆ ದೆಪ್ಪೊಡು. ದೆತ್ತುದು ಐನಿ ಅವು ಒಂಜಿ ಐಕ್ ಅಂಬಿ ಪಾಡೋಡು. ಅಂಬಿ ಪಾಡ್ದು ಕಲಡಾವೊಡು. ಕಲಡಾದ್ ಒಂಜಿ ಎನ್ಮ 4 ದಿನ ದೀಂಡೆ ಅವು 4 ದಿನ ದೀದನಗ ಅವು ಕುರಿ ಉಂಡು ತೋಲೆ. ಐಡ್ದ್ ಬಸಲೆದ ಮುದೆಲ್ ಮೈಪೊಡು. ಅವು ಮಸ್ತ್ ಇಡೀಕ ಪುಲ್ಲೆ ಬರ್ಪುಂಡು, ಶೋಕ್ ಆಪುಂಡು ಬಸಲೆಲ. ಬೊಕ್ಕಲ ಉಂದು ಪುಂಡಿ ಉಂಡಾತೆ ನೆತ್ತ ಒಂಜಿ ನೆಲಕಡಲೆ ಪುಂಡಿ ಉಂಡಾತೆ. ಐಕ್ ತೆಲಿತೊಟ್ಟಿಗೆ ಐನ್ ಒಂಜಿ 4 ದಿನ ಕುರಿಯರೆ ದೀದ್ ತೆಲುಪು ಮಲ್ತುದು ಬಸಲೆದ ಮುದೆಲ್ ಮೈಪೊಡು. ಬೊಕ್ಕಲ ಮಸ್ತ್ ಪುಲ್ಲೆ ದೀಪುಂಡು. ತೋರಾಪುಂಡು ಬಸಲೆ ಮಸ್ತ್ ತೋರಾಪುಂಡು. ಅಂಚ ನಿಕ್ಲೆಗ್ ತೂಲೆ ಯಾನ್ ಇತ್ತೆ ಕೊಡಿ ಮುರಾನಿ ಒಂಜಿ ರಡ್ಡ್ ಎಡ್ ಪಂಡ ಬೇಜಾರಾಪುಂಡು ಕೊಡಿ ದೆಪ್ಪಾರೆ. ಆಂಡ ಬೇಜಾರು ದಾಲ ಇಜ್ಜಿ. ದಾಯೆ ಗೊತ್ತುಂಡೆ? ಅವು ಮಸ್ತ್ ಪುಲ್ಲೆ ದೀಪುಂಡು. ಯಾನ್ ಒಂಜಿ ಮುರಾನಿ ಮಾತೆತ ದೆತ್ತಿಜಿ, ರಡ್ಡೆ ಎತ್ತ ಕೊಡಿ ದೆಯ್ದೆ. ಕುಡ ರಡ್ಡೆ ಎತ್ತ ಇತ್ತೆ ಕೊಡಿ ದೆತ್ತೆ ಪೊಲ್ತುದು. ಐನ್ ತೂಲೆ ಒಂದು 4 ದಿನ ಆನಗ ಐಟ್ ಎಲ್ಲಿ ಚಿಗುರು ಬರ್ಪುಂಡು. ಆತನಾಗ ನಿಲೀಕೆ ಬಸ್ ದೊಂಪ ನಿಲೀಕೆ ಬಸಲೆ ಆವೊಡ್ಂದಂಡ ಐತ ಕೊಡಿ ಪೊಲ್ತು ದೆಪ್ಪೊಡು. ನಮಕ್ ಬೇಜಾರು ಮಲ್ಪರೆ ಬಲ್ಲಿ. ಒಂಜಿ ಕೆಲವಕ್ಲು ನಡ್ಪೆರ್ ಒಂಜಿ ರಡ್ಡ್ ಮೂಜಿ ಒಂಜಿ ಬೂರು ಮಾತ್ರೆ ಒಂಜಿ ರಡ್ಡ್ ಮೂಜಿ ಒಂಜಿ ಬೂರೇ ಆವಡ್ ಪಂಡ ಬದ್ಕ್ ದಿಪ್ಪುಂಡು. ಐತ ಪೂ ನಿಕುಲು ಕೊಡಿ ದೆತ್ತರ್ಂದಾಂಡ ಇಡೀಕ ಪುಲ್ಲೆ ದೀದ್ ಕುಡ ಪುಲ್ಲೆದಾಲ ಒಂತೆ ಉದ್ದ ಪೋಯಿನಿ ಕುಡ ಕೊಡಿ ದೆಪ್ಪೊಡು ಐತಲ. ಆತನ ಕುಡ ಇಟ್ಟಲ ಉದ್ದ ಪೋನ ಕುಡ ಪುಲ್ಲೆ ದೀಪುಂಡು. ಅಂಚಾಂಡ ಮಾತ್ರೆ ಬಸಲೆ ಶೋಕು ಇಡೀ ದೊಂಪೊಡು ಬಸಲೆ ಅರಡ್ದು ದೊಂಪ ನಿಲೀಕೆ ಬಸಲೆ ಆಪುಂಡು. ನಮ ಇತ್ತೆ ಯಾನ್ ರಡ್ಡ್ ಪುಲ್ಲೆ ದ ಕೊಡಿ ದೆತ್ತೆ. ಐನ್ ನಿಕುಲು ತೂಲೆ. ಐಡ್ದ್ ಬೊಕ್ಕ ಯಾನ್ ಈ ವೀಡಿಯೋನು ನಿಕ್ಲೆಗ್ ವೀಡಿಯೋ ಕಂಪ್ಲೀಟ್ ಮಲ್ಪೆ. ಎಂಚಿನ ಗೊತ್ತುಂಡೆ? ಬಸಲೆದ ಮುರನಿ ಪುಲ್ಲೆ ಒಂಜಿ ದೆತ್ತ್ ತೋಜ್ಪಾದೆ ನಿಕ್ಲೆಗ್. ಇಂಚ ಪುಲ್ಲೆ ದೆತ್ತುಂದಂಡ ಅಟಾರಾದ್ ಮಸ್ತ್ ಪುಲ್ಲೆ ದೀಪುಂಡು. ಉಂದು ಎದುರ್ದು ಒಂಜಿ ಕೊಡಿ ದೀದೆ ಬಸಲೆದ. ಐಟಿತ್ತೆ ನಮ ಏತ್ ಪುಲ್ಲೆ ಪೋತುಂಡು ದಾದಂದ್ ತೂಕ. ಬೊಕ್ಕ ಎಂಚಿನ ಗೊತ್ತುಂಡೆ? ದುಂಬುದ ಕಜಿಪು ದುಂಬು ನಮನ ಅಮ್ಮನಕುಲು ಅಜ್ಜಿನಕುಲು ಪೂರ ಕೋರಿ ಮೀನು ಕೋರಿ ಮೀನು ಮಲ್ತೊಂದಿಜ್ಜಾನ್. ಪಕ್ತ ಬಸಲೆ ಉಪ್ಪಡಚ್ಚಿರು ಕುಕ್ಕು ಉಂದು ಪೂರ ಕಚ್ ಮಲ್ತೊಂದಿತ್ತೆರ್. ಯಾನ್ ಒಂತೆ ಪೆಲ್ತಾರಿ ಉಂಡು. ಪೆಲ್ತಾರಿಗ್ ನಮ ದೈಟ್ ನರ್ತುನನೆ ಒಂತೆ ಬಸಲೆ ದೆತ್ತುದು ಒಂಚೂರು ಕಚ್ ಮಲ್ಪುಗ. ದುಂಬುದ ಲೆಕ್ಕ ದಿಂಜ ಕಚ್ ಮಲ್ತುಂಡ ಏರ್ಲ ತಿನ್ಪುನಕುಲು ಇಜ್ಜಿ. ಅವತ್ತಂದ ನಮನೆ ಆತೆ ಐಕ್ ಸಲಾದ್ ಒಂಜಿ ಚೂರು ಕಚ್ ಮಲ್ಪುಗ. ಬಲ್ಲೆ ಯಾನ್ ಇತ್ತೆ ಮುರಾನಿ ಒಂಜಿ ಕೊಡಿ ದೆಯ್ದನ ಐತ ಬಸಲೆದ ಇಡೀಕ ಪುಲ್ಲೆ ಅರಡ್ದುಂಡು. ಬೊಕ ಮಸ್ತ್ ಯಾನ್ ದೆಪ್ಪುಜಿ ಬಸಲೆ. ಎಂಕ್ ನಮ ನರ್ತುನ ಬಸಲೆ ದೆಪ್ಪುನು ಪಂಡ ಬಾರಿ ಬೇಜಾರಾಪುಂಡು. ಮಸ್ತ್ ಆವಾಡು ಅಂದು ಇತ್ತೆ ಒಂತೆ ಆತುಂಡು ಅಂಚ ಆಂಡಲ ನೆಕ್ ಬಸ್ ಪೆಲ್ತಾರಿಗೆ ಬೆರಕೆ ಪಾಡ್ರೆ ದಾಲ ಇಜ್ಜಿ ಐಕ್ ಒಂತೆ ದೆತ್ತುದು ಕಚ್ ಮಲ್ಪುಗ ಬಲೆ ನಮ ಬಸಲ ದೆಪ್ಪುಗ ಪೋಯಿ ನಮ್ಮ ಪತಂಗ ಕುಡ್ಪು ಪಾಡ್ಗ ದೆತ್ತುದು ಒಂತೆ ಆತುಂಡು ಅಂಚ ಬೊಕ ದೆತ್ತುಂಡನೆ ಮಸ್ತ್ ಎಡ್ಡೆಗೆ ಬಸಲೆ ದೆತ್ತುಂಡ ಬೊಕ್ಕಲ ಮಸ್ತ್ ಪುಲ್ಲೆ ದೀದುಂಡತೆ ಬಸಲೆ ಆಪುಂಡುಗೆ ದೆಪ್ಪೊಡುಂದೆ ಪನ್ಪೇರು ಬುಡ್ರೆ ಬಲ್ಲಿಂದ್ ಅಂಚ ಎಂಕ್ ಮಾತ್ರ ಜಿಂಜ ಆಯೊಕ್ಕ ದೆಪ್ಪುನು ಪಂಡ ಇಷ್ಟ ಕೋಡೆ ಬರ್ಸ ಬೈದುಂಡು ಬಾರಿ ಖುಷಿ ಆತುಂಡು ಬರ್ಸ ಬತ್ತ್ ತಂಪಾತುಂಡು ಬಾರಿ ಸೆಕೆ ಇತ್ತುಂಡು ಮಸ್ತ್ ಅಂಚ ಎಡ್ಡೆ ಬರ್ಸ ಬೈದುಂಡು ಕೋಡೆ ತೂಲೆ ಓ ಗೊತ್ತುಂಡೆ ಯಾನ್ ಮುರಾನಿ ಉಂದೆ ನೆತ್ತ ಅಂಚಿ ಪೋತುನು ಕೊಡಿ ದೆಯ್ದು ತೂಲೆ ನೆಟ್ ಮಸ್ತ್ ಪುಲ್ಲೆ ದೀತುಂಡು ಪನ್ಪುನದೆ ಕೊಡಿ ದೆತ್ತುಂಡ ಎಡ್ಡೆ ಪುಲ್ಲೆ ದೀಪುನು ತೂಲೆ ಮಸ್ತ್ ಪುಲ್ಲೆ ದೀತುಂಡು ಉಂದು ಬಸಲೆನ್ ದೆಪ್ಪರೆ ಆಸೆ ಆಪುಂಡು ಇಪ್ಪಡು ಇಂದ್ ಆಪುಂಡು ದಾಯೆಪಂಡ ಅದೆ ರಡ್ಡೆತ್ತ ಪುಲ್ಲೆ ದೆಯ್ದೆ ಯಾನ್ ಅವು ಉಂಡು ವೀಡಿಯೋ ಮಲ್ತೊಂದು ಉಂಡೆ ಯಾನ್ ತೂಲೆ ಮುರಾನಿ ಪಂಡ ಒಂಜಿ ಎನ್ಮ ದಿನ ಆಂಡ್ ಏದಕ ಇನಿ ವೀಡಿಯೋ ಮಲ್ತೊಂದುಲ್ಲೆ ಮುರಾನಿದಲ ಇಂತಲ ಒಟ್ಟಿಗೆ ಯಾನ್ ವೀಡಿಯೋ ಪಾಡುವೆ ಗೊತ್ತಾಪುಂಡು ನಿಕಲೆಗ್ ಉಂದು ತೂಲೆ ಪುಲ್ಲೆ ನೆಟ್ಟಲ ನೆರ್ದ್ ಒಯಿನ್ ದೆಪ್ಪುನು ಆವೊಂದು ಇಜ್ಜಿ ಆಸೆ ಆಪುಂಡು ದೆಪ್ಪರೆ ಜಿಂಜ ಆವಡ್ ಉಂದು ಎಂಕೊಂಜಿ ಬಸಲೆ ಜಿಂಜ ಆವೊಡು ನಡಿ ಬೊಕ್ಕ ನಮ ಪಂಡ ಇತ್ತೆ ಎಲ್ಯ ಅಂಚ ದೆಪ್ಪುನು ನಮ ಅಂಚ ಮಲ್ಪುಗ ತೂಲೆ ನೆಟೆ ಪೂರ ಉಂಡು ನೆಟೆ ಪೂರ ಉಂಡು ಮಿತ್ತ್ ಪೋಂಡಲ ಅವು ನಮ ಪಕ್ಕ ಮಿತ್ತ್ ಪೋಪುಜಿ ಆ ಮಿತ್ತ್ ಪೋಂಡಲ ಅವು ತಿರ್ತೆ ಬೂರುಂಡು ತೂಲೆ ದೊಂಪು ಪೋಂಡಲ ತಿರ್ತೆ ಬೂರುಂಡು ನೆನ್ನ್ ಪೂರ ದೆಪ್ಪುಗ ನಮ ನೆನ್ನ್ ಪೂರ ದೆತ್ತುದಾನಾಗ ಒಂತೆ ಆವುಂಡು ಪೆಲ್ತರಿಗೆ ಒಂತೆ ಬೆರಕೆ ಪಾಡ್ರೆ ಆವುಂಡು ನೆನ್ನ್ ಪೂರ ದೆಪ್ಪುಗ ನಮ ಆತನಾಗ ರಗಾಲೆಜ್ಜಿ ಅವು ಮಿತ್ತುದ ಸೋಕು ಪುಲ್ಲೆ ಪಾಡ್ ದೆಪ್ಪುಗ ಒಂತುಲೆ ನಮ್ಮ ನೆಟೇರ್ ದೆಪ್ಪೊಡು ಒಟ್ಟಾರೆ ದೆಪ್ಪರೆ ಬಲ್ಲಿ ಬಸ್ಸಲ್ಲ ಪನ್ಪೇನೆ ಇಂಚ ದೆಪ್ಪುನುಂದು ತಿರ್ತಿರ್ದು ಪೂರ ದೊಂಪದ ಅಡಿಡ್ ಪೂರ ನೇಲೊಂದಿಪ್ಪುಂಡು ಅತೆ ಸಪ್ರ ಸಪುರ ಅದು ಈತ್ ದೆತ್ತೆ ನನ ನೆಟೇರ್ದು ಪುಲ್ಲೆ ದೆಪ್ಪುಗ ನಮ ಅದು ಈಲ್ ಅತ್ತು ಮಾತ್ರ ಅದು ಅಂಟು ಪೂರ ದಾಲ ತಿಕ್ಕಂದು ಆಂಡಲ ದೆಪ್ಪುಗ ಅಂದ್ ಉಂದೆ ಮುಲ್ಪ ಒಂಜಿ ಉಂಡು ನೆನ್ನೆ ದೆಪ್ಪುಗ ಅವು ನೆಟೇರ್ ದೆಪ್ಪೊಡು ತೂಲೆ ಅಂಚಿ ಇಂಚಿ ಪುಲ್ಲೆ ಪೋತುನ ಬುಡ್ದು ಓ ನೆಟೇರ್ ದೆಪ್ಪೊಡು ನೆಟೇರ್ ದೆಪ್ಪೊಡು ಆತನ ಇಡೀಕ ಪುಲ್ಲೆ ಪೂರ ಅರಡುಂಡು ದೆತ್ತುದಾನಾಗ ನೆನ್ಲ ದೆಪ್ಪುಗ ನಮ ತೂಲೆ ನೆತ್ತಲ ಖಾಲಿ ಉದ್ದೊಗು ಇಡೀಕ ಒಂಜೆ ಪೋತುಂಡು ತೂಲೆ ಉದ್ದೊ ಪೋತುಂಡು ತೂಲೆ ನೆಟೇರ್ದು ಉಂದೆ ಕಿನ್ಕ್ ದೆಪ್ಪೊಡು ಎಂತ ಕಜಿಪುಗಲ ಆಪುಂಡು ಬೊಕ್ಕ ಪುಲ್ಲೆಲ ಸೋಕು ಪುಲ್ಲೆ ದೀಪುಂಡು ಉಂದೆ ನೆಟೇರ್ದಲ ಅಂಚೆನೆ ನೆಟೇರ್ದು ಅಂಚ ದೆಪ್ಪೊಡು ತೂಲೆ ಪೂರ ಉದ್ದೊಗು ಪೋತುಂಡು ಪೂರ ಉದ್ದೊಗು ಒಂಜೊಂಜೆ ಪುಲ್ಲೆ ಪೋತುಂಡು ಐಕ್ ನೆಟೇರ್ ದೆಪ್ಪೊಡು ಬೊಕ್ಕ ಪುಲ್ಲೆ ಪೋಪುಂಡು ಸೋಕು ಪುಲ್ಲೆ ದೀಪುಂಡು ದೆತ್ತಂಡ ಬೇಜಾರು ಮಲ್ಪರ ಅಲ್ಲಿ ಸಾ ಕೊಡಿ ದೆತ್ತಾನೆ ಅಂದ್ ತೂಲೆ ಕೊಡಿ ದೆತ್ತ ತೂಲೆ ಈತ್ ಕೊಡಿ ದೆತ್ತ ದಾಲ ಆಪುಜಿ ಬೊಕ ತೂಲೆ ಈತ್ ಇಡೀ ಒಂಜಿ ತುಂಡೆ ದೆತ್ತೆ ಯಾನ್ ಉಂದುಲ ಯಾನ್ ಕಟ್ ಮಲ್ತುದುನ ಅಂಚಿ ಇಂಚಿ ಪುಲ್ಲೆ ದೀತುಂಡು ದೆತ್ತೆ ಯಾವುಂಡು ಪೆಲ್ತಾರೆ ಪಾರ್ದ್ ಒಂಚೂರು ಖರ್ಚು ಮಲ್ತಂಡ ಆಂಡ್ ಯಾವುಂಡು ಬೊಕ್ಕ ಎಂಕ್ ಮಸ್ತ್ ದೆಪ್ಪರ್ಲ ಆಸೆ ಆಪುಂಡು ಸೋಕು ಪಂಡಲ ಅತ್ತುಂಡು ಪೋತುನಾತ್ರೆ ಅತೆ ಮಿತ್ತ್ ಅಂಚ ಪಾಡುಂದು ಯಾವುಂಡು ಈತ್ ಯಾವುಂಡು ಬೊಕ್ಕ ಒಂತೆ ಪೋಂಡ ತಪ್ಪು ದೆಪ್ಪುಗ ತಪ್ಪು ತಪ್ಪು ದೆತ್ತುಂಡಲ ಪುಲ್ಲೆ ಬರ್ಪುಂಡು ತಪ್ಪು ದೆತ್ತಂಡ ಕಜಿಪು ಮಂದ ಆಪುಂಡು ಬಸಲೆ ತಪ್ಪು ಪಾಡೋಡು ಎಡ್ಡೆ ಆಪುಂಡು ಎಡ್ಡೆ ಬೊಕ್ಕ ಜೀವೋಗುಲ ನಮಕ್ ಬಸಲೆದ ತಪ್ಪು ಈತ್ ದೆತ್ತೆ ತೋಲೆ ಈತ್ ದೆತ್ತೆ ಅಂಡ ದಂಟು ಕಮ್ಮಿ ಉಂಡು ನೆಟ್ ತಪ್ಪೆ ಜಾಸ್ತಿ ಉಂಡು ಈತ್ ದಪ್ಪು ದೆತ್ತೆ ಈತ್ ದೆತ್ತೆ ಪೆಲ್ತಾರಿ ಪಾರ್ದು ಮಲ್ಪ ನಮ್ಮ ಎಲ್ಲ ಡಾಯಿನ ಮಸ್ತ್ ನಮಕ್ ಭಾರಿ ಇಷ್ಟ ಆಪುಂಡು ನಮ್ಮೆಲ್ಲ ಆತನ ತೆಂಚ ಪಂಡ ನಮ್ಮ ಗೊಬ್ಬರ ಪೂರ ನಮ್ಮನೆ ಪಾರ್ದು ಮಲ್ಪುನಾತ. ನಾನು ಮಸ್ತ್ ಕಜ್ಪು ಮಲ್ಪೊಡ್ದಂಡ ಬೊಂಬಾಯ್ದ ಅಕ್ಲು ಬರೋಡು ಅಕ್ಲೆಗ್ ಬಸಲೆ ಪೂರ ಪಂಡ ಭಾರಿ ಇಷ್ಟ. ಯಾನ್ ಅಕ್ಲು ಬನ್ನಗ ಒಲ್ತು ಒಲ್ತು ಕ್ರಾಯ್ ಕನಪುನೆಗ್ ಇಪ್ಪಡುಂದು ನರ್ತುನ ನಾನು ಅಕ್ಲು ಬತ್ತೀನಿ ಮಸ್ತ್ ದೆತ್ತುದು ಜಿಂಜ ಕಜ್ಪು ಮಲ್ಪುಗ ಅಪಗ ಯಾನ್ ತೋಜ್ಪಾವೆ ಎಂಚಿನ ಆಂಡಲ ಬೆರಕೆ ಪಾಡ್ದು ನಮ ಎಂಚಿನ ಗೊತ್ತುಂಡೆ ಉಂದು ಮರುವಾಯಿ ಪಾಡ್ದು ಬಸಲೆ ಕಜ್ಪು ಮಲ್ಪೊಡು ಭಾರಿ ಶೋಕು ಆಪುಂಡು ಮಸ್ತ್ ಮಲ್ಪು ಎಂಕುಲು ಅಪ ಖಂಡಿತವಾದಲ ಬೊಂಬಾಯಿರ್ದ್ ಬತ್ಪೆರ್ ತೂಲೆ ಅಪ ಮರುವಾಯಿ ಪಾಡ್ದೊರ ಕಜ್ಪು ಮಲ್ಪುನ ನಿಕ್ಲೆಗ್ ಯಾನ್ ವೀಡಿಯೋ ಮಲ್ಪೆ ನೆನ್ನ ನಮ್ಮ ಕಜ್ಪು ಮಲ್ಪುಗ. ತೂಲೆ ಈತಾಂಡು ತೂಲೆ ಈತಾಂಡು ಒಂಜಿ ಅರ್ಧ ಇರತ್ತಾಂಡು ಮಸಾಲೆ ಎಲ್ಲ ಇತ್ತಂಟುಲ ಇರೆಲ್ಲ ಈತಾಂಡು ತೂಲೆ ತರಿ ನೆತ್ತ ಚೋಲ್ ದೆಪ್ಪುಗ ಚೋಲ್ ದೆತ್ತುದು ಒಟ್ಟಿಗೆ ಕಜ್ಪು ಮಲ್ಪುಗ. ಪೆಲ್ತಾರಿ ತುಂಡು ನೆನ್ನ ನಮ ದುಂಬು ಬೇಯಾರ್ದಿಕ್ಕ ಇಲ್ಲೇ ಬಿಸಾಲೆ ಕಿನ್ಯ ಎಲ್ಲ 3 ರಡ್ಡಾತ ಇನ್ನೊಂಜಾತ 8 ದಿನ ಉಂಟು 8 ದಿನ ಹೋಗ್ತದೆ. ಚಾಂಡ ಹಾಂ ಎಂಕಲ್ನ ಉಂಡು ಕಾರಿ ಸುಬಾಗನ ಇದು ನಿತ್ತುಂಡು ಪೋತು ಬೇಯ್ತುಂಡು ಬಾಸೋಕ್ ಬೇಯ್ತುಂಡು ಬಸಲೆ ಎಲ್ಲ ಉಪ್ಪು ಒಂಚೂರು ಪಾಡೋಡು ಆಲ್ರೆಡಿ ಅಂತ ಕಡೆದು ಇದಾತುಂಡು ಪಂಡ ಮಸಾಲ ದುಂಬುದ ಪೂರ ನಮ್ಮ ಮೀನುಗು ಪೂರ ಎಂಚ ಮಸಾಲ ಪಾಡು ಅಂಚೆನೆ ಆಂಡ ನೆಕ್ಕು ಒಂಚೂರು ಓಮಲ ಎಡ್ಡೆ ಮುಂಚಿ ಎಲ್ಲ ಚೂರು ಜಾಸ್ತಿ ಪಾಡುನ ಅಂಡ ಚೂರು ದಾಸಿ ಮೆಚ್ಚ ಪಾಡೋಡು ಅಂಚ ಕಡೆದು ಇತ್ತೆ ದಾಯೆ ಪಂಡ ಮೂಲು ಗಡಿ ಗಡಿ ಕರೆಂಟ್ ಪೋಪುಂಡು ಐಕೆ ಅನ್ನಿಕ್ಲೆಗ್ ಮಸಾಲ ಎಂಚ ಚೂರು ಚೂರು ಯಾನ್ ದುಂಬು ಎಂಚ ತೂಲೆ ಕಜ್ಪುಗು ಮಸಾಲ ಪಾಡೇದು ಅಂಚೆನೆ ಒಂಚೂರು ಪಾಡಿ ಅಡ್ಡ ಆಂಡ ಆತೆ ಬೊಕ್ಕ ಕರೆಕ್ಟಾದ್ ಮರುವಾಯಿ ಬಸಲೆ ಕಜ್ಪು ಮಲ್ಪುಗ ನಮ್ಮ ಯಾನ್ ನಿಕ್ಲೆಗ್ ಐನ್ ಎಂಚ ಏತ್ ಮಸಾಲ ಪಾಡೊಡು ದಾದ ಅಂದ್ ಕರೆಕ್ಟ್ ತೋಜ್ಪಾವೆ ಯಾನ್ ಅರೆಪು ಕೊಟ್ಟುಗ ಚೂರು ತಾರಾಯಿ ಪಾಡಿಯೆ ಒಂಜಿ ಅರ್ಧ ಗಡಿ ತಾರಾಯಿ ಪಾಡಿ ಆತೆ ತಾರಾಯಿ ಒಂಚೂರು ಇಷ್ಟ ಆಪುಜಿ ಎಂಕ್ ಹೆಚ್ಚ. ಪೆಲ್ತಾರಿ ಬಸಲೆ ಕಜ್ಪು ರೆಡಿ ಆಂಡ್ ನಮನ ಇಲ್ಲದಾನೆ ಬಸಲೆ ಸೂಪರ್ ಕಜ್ಪು ಆತುಂಡು. ಚಟಪಟ ಚಟಪಟ ಕೊದ್ದಿ ಬಾರಿ ಸೋಕು ಕೊದ್ದಿಯೊಂದುಂಡು ಅಂಚ ಕೊದ್ದಿಂದಂಡ ವಾಲಾಪುಜಿ ನಮ್ಮೆಲಾನೆ ಕೊದ್ದಿ ಕಜ್ಪು ದೀಪ ತೂಲೆ ಸ್ಲೋ ಕೊದ್ದಿದ್ ಕಜ್ಪು ದೀಸತ್ ಗಾಲಾಪುಂಡು ಬೊಕ್ಕ ಪನ್ಪುನು ಕುಲೆ ಕುಲು ಕೈ ಪಾಡ್ದ್ ಅಂಚ ಇಂಚ ಕಜ್ಪು ಹಾಲಾತುಂಡು ಅಂದ್ ಅಂಚ ಚಟಾಪಟ ಕೊದ್ದಿಯೋಡು ಲೇತ್ ಸೋಕು ಕೊದ್ದಿಯೊಂದುಂಡು ತೂಲೆ ಬಾರಿ ಸೋಕು ಕಜ್ಪು ಆತುಂಡು ಕಮ್ಮೆನ ಬನ್ನಾನೆ ಗೊತ್ತಾಪುಂಡು ನಮಕ್ ಕಜ್ಪು ಸೋಕು ಆತುಂಡು ಓಮಲ ಎಡ್ಡೆ ಮುಂಚಿಲ ಕಮ್ಮೆನ ಬರೊಂದುಂಡು ತೂಲೆ ಮಸ್ತ್ ಸೋಕು ಆತುಂಡು ಕಜಿಪು ಪೆಲ್ತಾರಿ ಬಸಲೆ ಶೋಕು ಆಪುಂಡು ದುಂಬುದ ಕಜಿಪು ನಿಕ್ಲು ಟ್ರೈ ಮಲ್ತ್ ತೂಲೆ ಬೊಕ್ಕಲ ಇಲ್ಲದಾನೆ ನಮನ ಬಸಲೆ ತೂಲೆ ಅಕ್ಲು ಪಿದಾಯ್ದ ಬಸಲೆ ಏತ್ ಪಂಡಲ ಅಕ್ಲುಂದು. ಪಿದಾಯ್ದ ಬಸಾಲೆ ಕನತ್ ಕಚಿಪು ಮಲ್ತುಂಡ ನಮ್ಮ ಅಕ್ಲ್ ಏತ್ ಪಂಡಲ ಐಕ್ ದಿಂಜ ದೊಂಪೊಗು ದಿಂಜ ಬಸಾಲೆ ಮಾರ್ರೆ ಆಪುಂಡು ಪಂಡುದು ಅಕ್ಲ್ ಕೆಮಿಕಲ್ ಪಾಡಂದೆ ಆಪುಜಿ ಏತ್ ಪಂಡಲ ಉಂದು ಅಕ್ಲ್ ಎಂಚಿನಾಂಡಲ ಒಂಜಿ ಪೊಡಿ ಪೂರ ಪಾಡ್ದ್ ಐಕ್ ಇಡೀಕ ಬಸಾಲೆ ಆಪುಂಡು ಅಂಚ ನಮ ಮುಲ್ಪ ಗೊಬ್ಬರ ಮಾತ್ರೆ ಪುಂಡಿ ಅವು ಉಂದು ಉಂಡಾತೆ ಎಣ್ಮೆದ ಪುಂಡಿಲ ತೆಲ್ಲಿಲ ಮಿಕ್ಸ್ ಮಲ್ತುದೇ ಯಾನ್ ಮೈಪುನು ಹೆಚ್ಚಾದ್ ಬೊಕ್ಕ ಒಂಚೂರು ಅಂಬಿಲ ಪೆತ್ತದ ಚೂರು ಪಡಿಕೆ ಉಂಡತೆ ಅವುಲ ಮಿಕ್ಸ್ ಮಲ್ತುದು ಮೈಪುವೆ ಯಾನ್ ಆತೆ. ಅಂಚಾದ್ ಶೋಕು ಆತುಂಡು ಮಸಾಲೆಲ ಸೋಕು ಆಪುಂಡು ಬೊಕ ಟೇಸ್ಟಿ ಆಪುಂಡು ಕಜಿಪುಲ. ಅಂಚ ಅಂಬಿದ ನೀರು ಪಾಡ್ನೆರ್ದಾದ್ರ ಕಜಿಪು ಬಸಾಲೆದ ಕಜಿಪು ಮಸ್ತ್ ಬಸಾಲೆ ಟೇಸ್ಟಿ ಆಪುಂಡು ಪುಂಡಿ ಪಾಡುವ ತಾನೆ ಅಂಚ. ಓಕೆ ಫ್ರೆಂಡ್ಸ್, ತೂಲೆ ನಕ್ ನಮ್ಮ ಬಸಾಲೆ ನರ್ದು ದೈ ಮಲ್ತುದು ಕಜಿಪು ಮಲ್ತ. ಮಸ್ತ್ ಸ್ಯಾರ್ ಮಲ್ಪುಲೆ ಈ ವಿಡಿಯೋ ಮಸ್ತ್ ಪಂಡ ಮಸ್ತ್ ಸ್ಯಾರ್ ಮಲ್ಪುಲೆ. ಬೊಕ್ಕ ಮಸ್ಟೇ ಮೇರ್ ಪೂರ ನಳಿನಿ ಯೂಟ್ಯೂಬ್ ಚಾನಲ್ ತೂಪರ್ ಅಕ್ಲ್ ಸಬ್ಸ್ಕ್ರೈಬ್ ಮಲ್ತುದು ತೂಲೆ. ನನೊಂಜಿ ವೀಡಿಯೋದೊಟ್ಟಿಗೆ ಮಸ್ತ್ ಎಡ್ಡೆ ವೀಡಿಯೋ ಪಾಡುವೆ. ಇಕ್ಲೆ ಎಂಕ್ ಕಾಸು ಬರಡ್. ಎನ್ನ ಎಂಕ್ ಮುರನಿ ಒಂಜಿ ಎನ್ನ ಅಕ್ಕನ ಮಗಲ್ ಒಂಚೂರು ಸರಿ ಮಲ್ತುದೋಲು ಎನ್ನ ಯೂಟ್ಯೂಬ್ದ ಕಾಸನ್ನು. ರಡ್ಡೆ ಅಕೌಂಟ್ ಕೊರ್ದಿತ್ತೆ ಒಂಜಿ ಬರಡದ ಒಂಜಿ ಕೆನರಾದ. ಬೊಕ ಬರಡ ಬ್ಯಾಂಕ್ದೇನು ಕ್ಯಾನ್ಸಲ್ ಮಲ್ತುದು ಕೆನರಾ ಬ್ಯಾಂಕ್ದ ಸರಿ ಇತ್ತನ್ನ ಅಕೌಂಟ್ ನಂಬರ್ ಪಾಡ್ದೋಲು. ತೂಕ ಒಂಜಿ ವೇಳೆ ಕಾಸು ಬತ್ತುಂದಂಡ ಐತ ವೀಡಿಯೋ ಖಂಡಿತ ಆದಲೆ ಯಾನ್ ಮಲ್ಪುವೆ. ಎಂಕ್ ಚೂರೇ ಆವಡ್ ಬೆಂದಿನೆಕ್ ಒಂಜಿ ಪಲ್ಲವ ಅನ್ಪೆರತ್ತೆ ಅಂಚ ಪಂಡ ಎಂಕ್ಲು ಯಾನ್ ದುಡ್ಡು ಬರ್ಪುನುಂದು ಯೂಟ್ಯೂಬ್ ಮಲ್ದನತ್ತು. ಆಂಡಲ ಎಂಕ್ ಒಂಜಿ ಆಸೆ ಬತ್ತುಂಡ ಎಂಜಿನಕ್ಲ ಆವತ್ತಂದ್ ಬತ್ತುಂಡ ಒಂಜಿ ಖುಷಿ ಆತೆ ಅಂಚ. ಅಂಚಾದಿಪ್ಪುನಗ ನಾನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ. ಮಸ್ತ್ ವ್ಯೂವರ್ಸ್ನಕ್ಲು ಮಸ್ತ್ ಕಮ್ಮಿ ಉಲ್ಲೆರ್. ಪ್ಲೀಸ್ ಮಸ್ತ್ ಜನ ಯಾನೊಂಜಿ ವೀಡಿಯೋ ಪಾಡ್ನೆ ಪಾಪದಲ್ ಒಂಜಿ ವೀಡಿಯೋ ಪಾಡ್ನೇನ ಮಸ್ತ್ ಶೇರ್ ಮಲ್ಪುಲೆ ಬೊಕ ಮಸ್ತ್ ಜನ ತೂಲೆ. ಅಂಚೆನೆ ನನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ. Bye friends, bye.